ಎಂಕ್ ದಾಯ ಪಂಡ ಎನ್ನ ಪೊಪ್ಪ ದುಂಬು ಎರುಗಿಡ ಅಂತೇನತೆ. ಪುದರ್ ಪನ್ಲೆ. ಮಾನಿ ಸಾಗು ಶಶಿನಂದ ಶೆಟ್ಟಿಂದು. ಅಂಚೆ ಎಂಕ್ ಬಾರಿ ಉಮೇದ್ ಕಂಬಳದ. ಬೊಕ ಇತ್ತೆ ಮಾನಿದ ಎರುಳು ಉಂಡತೆ ಎಂಕಲ ನಾಗೋಮನ. ಅಂಚೆ ಇತ್ತೆ ಎಂಕಲ ಒಂಜಿ ಕಂಬಳಡ್ ಬೊಕ ಎರುಗಿಡ ಎಂಕ್ ಆಸೆ. ಗಿಡೋಡು ಒಂದು ಆಸೆ ಉಂಟು. 15 ವರ್ಷದ ಮಾತೆರ್ಲ 15 ವರ್ಷದ ಗಿಡ ತಿನ್ನತೆ. ಎಂಕ್ 15 ವರ್ಷದ ಎರುಗಿಡ ಒಂದು ಬಾರಿ ಆಸೆ. ಎಂಕ್ ಒಂಜಿ ಫೇವರೇಟ್ ಎರುಗಿಡ ಮಾತ ಉಲ್ಲೇರು. ಏರು ಪನ್ಲೆ. ಒಂಜಿ ಬೇರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು, ಬೊಕ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು, ಬೊಕ ಬೇರೆ ಸ್ಪಂದನನ್ನೆ, ಬೊಕ ಬೇರೆ ವಂದಿತನ್ನೆ, ಕೃತಿಕನ್ನೆ ಮಾತ ಉಲ್ಲೇರು. ಕಂಬಳ ಬಣ್ಣಗ ಎಂಕ್ ಬಾರಿ ಖುಷಿ ಆಪುಂಡು. ಕಂಬಳ ಕಂಬಳ ಪೋಚಿ ಬಣ್ಣಗ ಎಂಕ್ ಬಾರಿ ಬೇಜಾರಾಪುಂಡು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ಪಾಯಸಪುತ್ರ ನಿಪ್ನ ಮಾತಾ ವೀಕ್ಷಕರೇ, ನಮಸ್ಕಾರ. ಅಮೇನಿ ಗುರುಪರಟ್ಟು ನಡೆ ನಿಪ್ನ ಪ್ರಥಮ ವರ್ಷದ ಮೂಳು ರಡ್ಡರು ಜೋಡ್ಗರೆ ಕಂಬಳ ಕೊಟ್ಟರುಳ್ಳ ನಮೈತುಳ್ಳ ಮಾಣಿ ಸಾಗುಮನೆ ತಂಡರೊಟ್ಟುಗು ನಮ್ಮಟುಗಳರು ಕಂಬಳ ಕ್ಷೇತ್ರದ ರಡ್ಡು ದುಂಬುದ ಪೀಳಿಗೆದ ಜವನೇರು. ಬಾರಿ ಒಂಜಿ ಉಮೇದಡು ಪ್ರತಿ ಕಂಬಳಗಳ ಬರ್ಪೇರು. ರಡ್ಡು ಜನ ಜೋಗ್ಲು ಉಲ್ಲೇರು. ಬಲ ರಡಪಾತಿರ್ಕ. ನಮಸ್ಕಾರ. ನಮಸ್ಕಾರ. ಉದರ್ದಾಯ್ತಾ? ಮಂತನ್ ಶೆಟ್ಟಿ ಮಾನಿಸಾಗು. ದಿಶಾನ್ ಶೆಟ್ಟಿ ಮಾನಿಸಾಗು. ಇತ್ತ ಮಾತಾ ಕಂಬ್ಳಗ್ಲ ಬರ್ಪಾರ ಎಂಚ? ಹಾ, ಬರ್ಪ. ಹಾ, ಏತ್ ಕಂಬ್ಳಗ್ ಬರ್ತಾರೆ ಈ ಸರ್ತಿ? ಈ ಸತಿ ಕೆಲವದ ಕಂಬಳ ಪೋತಿಜೆ ಎಂಕುಲು. ಬೊಕ ಅಂಚಾತ ನಿಖಲ್ನ ಇತ್ತ ಮಾಡಿ ಸಾಕು ಮನೆ ಟೀಮ್ ಪೋಪನ ಮಾತಾ ಕಂಬ್ಳಗ್ಲ ಪೋಪಾರ? ಹಾ, ಪೋಪ. ಕೆಲವದೊಂಜಿ ರಡ್ಡು ಮೂಜಿ ದೂರದ ಕಂಬಳ ಪೋಪುಜ. ಬೆಂಗಳೂರದ ಕಂಬ್ಳಗ್ ಪೂರ ಪೋತಾರೆ? ಬೆಂಗಳೂರದ ಕಂಬಳ ಪೋತ. ಹೋತಾರೆ. ಏತ್ನೇ class? Seventh. Seventh. ಯಾಲ seventh. ಎಂಚ ಕಂಬಳಗ್ ಉಮೇದ್ ಪಂಡ ಗೊತ್ತುಂಡು, ನಿಖಲ್ನ ಇಲ್ಲಾಡೆ ಬಾರಿ ಪಿರವಡೆ ಏರು ಕಟ್ಟೊಂದಿತ್ತೇರು. ಪಂಡ ಅಜ್ಜೇರನ ಪೊಪ್ಪನ ಕಾಲಡೆ ಏರು ಕಟ್ಟೊಂದಿತ್ತೇರು. ಈರ್ನ ಪೊಪ್ಪಲ ಏರು ಗಿಡ ಪೇರು. ಎಂಚ ಉಮೇದ್ ಈತ, ಎಂಚ ಉಮೇದ್ ಕಂಬಳಡ್? ಎಂಕ್ ದಾಯ ಪಂಡ ಎನ್ನ ಪೊಪ್ಪ ದುಂಬು ಎರುಗಿಡ ಅಂತೇನತೆ. ಪುದರ್ ಪನ್ಲೆ. ಮಾನಿಸಾಗು ಶಶಿನಂದ ಶೆಟ್ಟಿಂದು. ಅಂಚೆ ಎಂಕ್ ಬಾರಿ ಉಮೇದ್ ಕಂಬಳದ. ಬೊಕ ಇತ್ತೆ ಮಾನಿದ ಎರುಳು ಉಂಡತೆ ಎಂಕಲ ನಾಗೋಮನ. ಅಂಚೆ ಇತ್ತೆ ಎಂಕಲ ಒಂಜಿ ಕಂಬಳಡ್ ಬೊಕ ಎರುಗಿಡ ಎಂಕ್ ಆಸೆ. ಗಿಡೋಡು ಒಂದು ಆಸೆ ಉಂಟು. 15 ವರ್ಷದ ಮಾತೆರ್ಲ 15 ವರ್ಷದ ಗಿಡ ತಿನ್ನತೆ. ಎಂಕ್ 15 ವರ್ಷದ ಎರುಗಿಡ ಒಂದು ಬಾರಿ ಆಸೆ. ಅಂಚ ಪ್ರಾಕ್ಟೀಸ್ ಪೂರ ಮಲ್ತುನ ಪಪ್ಪ ಆತುಂಡ? ಪಪ್ಪ ಪ್ರಾಕ್ಟೀಸ್ ಪೂರ ಕೊರೊಂದುಲ್ಲೇರು ಹಣ. ಟೇಲರ್ ಪೂರ ಗಿಡತನ ಅಭ್ಯಾಸ ಉಂಡು. ಒಂಟಿಟ ಪೂರ ಗಿಡ? ಹಾ, ಗಿಡದೆ ಗಿಡದೆ. ಕಂಜಿನ? ಕಂಜಿನ. ಮಲ್ಲ ಇರುವ. ಆಹಾ. ಪಂಡ ಎಲ್ಲಿಯ ಬಾಲೆ ಕಂಜಿಲ್ ಪೂರ? ಬಾಲೆಗಂಜಿಲ್ ಅಂತ ಪರುಬಾಡ್ದಿನ ಕಂಜಿಲನ್ ಮಾತ ಗಿಡದೆ ಅನ್ನ. ಪುತ್ತೂರುಡು ಪುತ್ತೂರುಡು ಬೊಕ ಮೀಯಾರ್ಡ್ ಬೊಕ ಬೊಮ್ಮರ ಬೆಟ್ಟು ಉಂಡತೆ. ಬೊಮ್ಮರ ಬೆಟ್ಟು ನಾಯರ್ದೆಲ್ಲ ಅಕಲ್ನ ಅಂಚಿ ಕಂಜಿನ ಒಂಟಿಡ್ ಗಿಡದೆ. ಕೋಳಿ ಗಿಡ ಏನವು? ಮೀಯಾರ್ ಕಂಬುಲಾಡ್, ಮೀಯಾರ್ ಕಂಬುಲತ್ತು, ಮೀಯಾರ್ ಕುದಿಟ್ಟು. ಏಪ? ಅವು ಈ ವರ್ಷನೇ ಕುದಿತಪಗ. ಎಂಚ ಇಡೀ ಕರೆ ಬಾರ್ದಾರ ಅತ್? ನಿಜ, ಅವು ಸ್ಪೀಡ್ ಇತ್ತನದೆ. ಆನಂಜಿ ಅರ್ಧ ಕರೆ ಮುಕ್ಕಾಲ್ ಕರೆ ಪೋಯಿ ಬೊಕ್ಕೆ ಅನ್ ಬೂರ್ದೆ ಅಂಚ. ಪೂರ್ಣ ಮಕ ಬೊಕಲ ಗಿಡದ ಅಭ್ಯಾಸ ಇತ್ತು. ಹಾ, ಬೊಕ್ಕಲ ಗಿಡದೆ. ಅಲ್ಲ, ಈರೆಗೆ ಎಂಚ ಕಂಬಳ ಆಸಕ್ತಿ? ಯಾನು ಪೊಪ್ಪ ವರ ವರಂದಿಪ್ಪು, ಅಂಚ ವರ ವರಂದಿಪ್ಪು. ಎರು ಗಿಡೋಡು ಆಸೆ ಮಿನಿ ಉಂಡ? ಹಾ, ಸುಮಾರು ಉಂಡು. ಹಾ. ಇರ್ಲ ಎರು ಗಿಡ ತರ ಪಂಡ ಇತ್ತೆ ಒಂಟಿಡ್ ಮಿನಿ ಎರು ಗಿಡ ಏನ ಮಿನಿ ಉಂಡ? ಇಜ್ಜಿ. ಇಲ್ಲಾಲ್ಡೆ ಒಂಜಿ ಏರು ಉಂಡು. ಆ, ನಾ ನಾ ಮೂಜಿ ಏರು ಉಂಡು. ಒಂಜೇ ಇಲ್ಲ ಅತ್ತೆ? ಹಾ ಹಾ. ನಿಕಲೆ ಬ್ರದರ್ಸ್ ಎರಡು ಜನ? ಹಾ. ಅಲ್ಲ, ಇತ್ತೆ ಓವು ಇರ್ನ ಇಷ್ಟದ ಎರು ಓವು? ಎನ್ನ ಇಷ್ಟದೇರು ಪಂಡ ಎಂಕ್ ಒಂಜಿ ಎಂಕಲ್ನ ಮೋಡೆಯರು ಉಂಡತೆ ಅವು. ಮಾಣಿ ಮೋಡೆ? ಹಾ, ಬೊಕ ಕಾಲೆ. ಬೊಕ ಒಂದು ಕುಟ್ಟಿ. ಎಂಕಲ್ ಎಂಕಲ ಮೂಜೇರು ಎಂಕ್ ಫೇವರೇಟ್. ಬೊಕ್ಕೊಂಜಿ ಪೆರಂಗಲ್ ಚೆನ್ನೆ ಚೆನ್ನೆ ಉಂಡತೆ. ಇತ್ತ ಫಾರೊಂದುಂಟು. ಬಂಗಾಡಿದ ಗುಂಡೋಲ ಚೆನ್ನೆಲ್ಲ. ಹಾ, ಇಟ್ಟು ಚೆನ್ನೆ ಎಂಕ್ ಚೆನ್ನೆ ಫೇವರೇಟ್. ಬೊಕ್ಕ ಒಂಜಿ ತಾಟೆ ಇರುವೈಲು. ಹಾ, ಅವು. ಇತ್ತೆ ಮೂರು ಮೂಲത്തെ ಸಾಲು ಪೂರ ಆಪುಂಡತ್ತ ಅಪ್ಪಗ ಪೂರ ತೂಪರ ಪಂಡ ಎಂಚ ಇತ್ತೆಗ್ಲ ಸ್ಪಂದನ್ ಶೆಟ್ರ್ ಗಿಡಪುನ? ಅಕ್ರಮರ್ ಎಂಚ ಗಿಡಪೇರು ಅವು ಪೂರ ತೂಪರ? ಹಾ, ತೂಪ. ಎಂಕ್ ಒಂಜಿ ಫೇವರೇಟ್ ಎರು ಗಿಡ ಮಾತ ಉಲ್ಲೇರು. ಏರು ಪನ್ಲೆ. ಒಂಜಿ ಬೇರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು, ಬೊಕ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು, ಬೊಕ ಬೇರೆ ಸ್ಪಂದನನ್ನೆ, ಬೊಕ ಬೇರೆ ವಂದಿತನ್ನೆ, ಕೃತಿಕನ್ನೆ ಮಾತ ಉಲ್ಲೇರು. ಇತ್ತ ಪಿರ ಪಿರಾದಕ್ಲ ಪೂರ ತೂತಾರ ಎಂಚ ಏರು ಗಿಡ ಬೇರೆ ಜನ ಆನಂದ ಏರು ಉಲ್ಲೇರು. ಆ, ಆನಂದ ಆನಂದ ಎರ್ಲ ಗಿಡ ಇರತ್ತೆ. ಪೊಪ್ಪ ಮನ್ಪೇರು ದುಂಬುರು ದುಂಬುರು ಗಿಡ ಉಲ್ಲೇರು. ಆರು ಗಿಡ ನಾನು ಕಮ್ಮಿ ತೂತೀನಿ, ತೂತೆ. ಇತ್ತಲ ಗಿಡ ಪೇರು ಕೂಟ. ಹಾ, ಅವೇ ಇತ್ತದ್ದು ಇತ್ತ ಗಿಡನ ತೂತೆ, ದುಂಬು ಗಿಡನ ತೂತಿಜಿ. ಮೆಡ್ಲಾಪಿನ ಆನಂದ ಏರಿನ ಮಾತ ಮೆಡ್ಲಾವನಾಗ ಬರೋ ತೂತತೆ ಅಂಚ ನೆನಪು. ಎಂಚ ಆಪುಂಡು ಕಂಬಳಗ್ ಪೂರ ಬನ್ನಗ? ಎಲ್ಲಿಯ ಹುಡುಗಿಯರ್ನಕ್ಲು ಜವಣಿಯರು 10 15 ವರ್ಷ ಅವನು ಉಂಡಾತೆ. ಎಂಚ ಖುಷಿ ಆಪುಂಡ ಕಂಬಳ ಪೂರ? ಎಂಚ ಐತ ಬಗ್ಗೆ ಎಂಚ? ಕಂಬಳ ಬಣ್ಣಗ ಎಂಕ್ ಬಾರಿ ಖುಷಿ ಆಪುಂಡು. ಕಂಬಳ ಕಂಬಳ ಪೋಚಿ ಬಣ್ಣಗ ಎಂಕ್ ಬಾರಿ ಬೇಜಾರಾಪುಂಡು. ಕಂಬಳಗ್ ಎಂಕ್ ಮುರಣಿದ ಬಲ್ಕುಂಜ ಕಂಬಳ ಪೋಯರಾಗ್ತಿಜಿ. ಎಂಕ್ ದಾಯ ಪಂಡ ಶಾಲೆದ ಉಂದಿತ್ತುಂಡು. ಅಂಚ ಪೊಪ್ಪ ನೆರಿಯೇರು ಪೋ ಯಾನ್ ಪೋಬೆ ಬನ್ನೇಕ್ ಸ್ಕೂಲ್ ಇಡೆ ಕಂಬಳಗ್ ಅಂಚೆ ಎಂಕ್ ಬಾರಿ ಬೇಜಾರಾತುಂಡು ಮೊಕುಲು ಪೂರ ಬತ್ತಿತ್ತೇರು ಎಂಕ್ ಬಾರಿ ಬೇಜಾರಾಗ್ತುಂಡು. ಶಾಲೆ ಬೊಕ್ಕ ಕಂಬಳ ಎಂಚ ಬ್ಯಾಲೆನ್ಸ್ ಮಲ್ಪ ರಡ್ಡ್ ಜನಲ ಶಾಲೆ ಶಾಲೆಯಿಂದ ಬೇಲೆ ಪೂರ ಇಪ್ಪುಂಡತ? ಅವು ಎಂಕುಲು ಸ್ಕೂಲ್ ಹುಡ್ದು ಬತ್ತಿ ಬೊಕ್ಕ ಶನಿವಾರ ಅರ್ಧ ಮಧ್ಯಾಹ್ನ ಮುಟ್ಟದೆ ಸ್ಕೂಲ್ ಹುಡ್ದು ಬತ್ತಿ ಬೊಕ್ಕ ಬೇರೆ ಮೇನ ಪೊಪ್ಪೊಲ್ಲೇರು ಹರಿಶಾಮ್ ಒಂಜಿ ಆರ್ ಇಪ್ಪೇರು ಬೊಕ್ಕ ಮುಲ್ಪದ ಅಲ್ತ ಪುದರ್ಡ್ ಗಿಡೋಣ ಅಂಡ ಆರ್ ಪೋದಿಪ್ಪೇರು ಅದೇ ಕಾರ್ ಕಡಪುರುವೆರು ಕಾರ್ ಮಲ್ಪವೇರು. ಎಂತ ಆಪುಂಡು ಕಂಬಳ ಪೂರ ಬನ್ನಗ? ಖುಷಿ ಖುಷಿ ಆಪುಂಡು. ಈ ಜವಣಿಯರ್ ಪೂರ ಅಣ್ಣನ ಮಲ್ಲ ಗೊತ್ತಿಪ್ಪುನ ಉಲ್ಲೆರ್. ಆರು ಪೂರ ಕಾಮಿಡಿ ಅಂತ ಇಪ್ಪೇರು ಎಲ್ಪ ಇಪ್ಪೇರು ಅಲ್ಲೇ ಎಲ್ಪ ಒಂಜಿ ಅಣ್ಣೆ ಎಲ್ಪ ಇಪ್ಪೇರು. ಏರ್ ಕಾಮಿಡಿ ಎಂಕ್ಲಾಗ ಬಂಡ ಏರು ಮಲ್ಲ ಅವೇರು ಕೂದರ್ ಎಂಕ್ಲ ಪೂರ ಬಂಡ ನಿಂತಿರ ಅವೇರು. ಒಂಜಿ ಆರು ಒಂಜಿ ಚರಣ್ ಅಣ್ಣೆ ಒಂಜಿ ಪೃಥ್ವಿ ಅಣ್ಣೆ ಇಲ್ಲೇರು ಆರು. ಆರು. ಒಂಜಿ ಪ್ರಣವ್ ಅಣ್ಣೆ. ಆರ್ ಪೃಥ್ವಿಯನ್ನ ಎಂಕಲ ಮ್ಯಾನೇಜರ್ ಇರುತ್ತ ಏರು ಮಾತ ತೂವಣ್ಣಾರಿ ಯಾರ್ಲ ರಾಜು ಬೈಲ. ಇತ್ತೆ ಇಲ್ಲಲ್ಲ ಎರುತ್ತ ಪೂರ ಬೇಲೆ ಪೂರ ಮಲ್ಪಾರ ಪಂಡೈತೆ ಅವರವರ ದಾಯ್ತೆ ಪೂರ ಮಲ್ಪಾರ? ಎಂಕುಲು ಏರು ನಮ್ ಸುರುಕು ತೋಟಡ್ ಕಟ್ಟುವತಿ ಇಡೆ. ನಿಕ್ಲೆ ಜೋಕುಲು ಆತ್ ಅಕ್ಲು. ಎಂಕುಲು ರಾಜು ಬೈಪೇರು ಬೊಕ ಮೋಡನೂರ ಎಂಕುಲು ಮೋಡನೂರ ಕೊನೊನಗ ಎಂಕುಲು ಅಂಚ ದೀಪ ಮೋಡೆ ಬಾಬಾತಿ ಅವೇನು ಕೊನೊನಗ ಅಂಬೆ ದೀಪ ಅಂಬೆ ಕೊನಪೆ ಕನನಗ ಯಾನ್ ಕನಪೆ ಅಂಚ ಎಂಕುಲು ಮಲ್ಪ ಬೊಕ ಕಂತದು ಏರುನು ದೆಕ್ಕದು. ಎಣ್ಣೆ ಪೂರ ಪೂಜೆ. ಏನ್ ದೆಕ್ಕದು ಎಣ್ಣೆ ಪೂಜಿದ್ ಬೊಕ ರಾಜುಬಾಯಿ ಕುಡುನ್ ಮಾತ ಒಂದು ಮಲ್ತ್ ಕೊರ್ಪೇರು ಎಡ್ತದ ಮಾತ ಕೊರ್ಪೇರು ಮಷಿನ್ ಅವೇನ್ ಎಂಕುಲು ಕುಡು ಮಾತ ದೀದ್ ಬೊಕ ಬೈ ನೀರ್ ಪಾರ್ದ್ ನೀರ್ ದೀದ್ ಬೈ ಬೈ ಪಾರ್ ಬಾಡು ಬೈ ಪೂರ ಪಾಡುವ. ಅಂದ್ರೆ ಪೂರ ಬೇಲೆ ಪೂರ ಗೊತ್ತುಂಟು ಕಂಬಳದ ಪೂರ ಎಂಚ ಏರುನು ಸಾಂಗ್ ಕೊಡು ಐತ ಬಗ್ಗೆ ಪೂರ ಗೊತ್ತುಂಟು. ಅಪ್ಪದಾಯ್ತು ಪೂರ ಪಂಡ್ ಕೊರ್ಪೇರು ಏರು ಗಿಡಪ್ಪನ ಬಗ್ಗೆ ಪೂರ ದಾಯ್ತು ಪೂರ ಪಂಡ್ ಕೊರ್ಪೇರು. ಆರು ಒಂದ್ ಬರ್ಪೇರು ಪಂಡ ಕೆಲವುದ ಎರುಗಿತ್ತ ಎರುಗಿಡ ಬರುತ್ತೆ ಕೆಲವುದ ಕಲ್ನ ಬಲ್ಲು ಮಾತ ಮಸ್ತ್ ಲೂಸ್ ಉಪ್ಪುಂಡು ಬೊಕ ಅಕುಲು ಕೆಲವೇರು ಹಾಕುಂಡ ಮಾತ ಪಂಡ ಇತ್ತದ ಕಲ್ನ ಪೆಟ್ಟು ಮಾತ ಆತ್ ಕಾಯುಜಿ ಬೊಕ ಮಿತ್ತ ಹಾಕುರತಿ ಅವ್ ಮಾತ ಹಾಕ್ಯರ ಬಲ್ಲಿ ಅಂಚ ಮಾತ ಕಲ್ಪೆರ್ನೆ ಬಲ್ಲಿ ಬೊಕ ಬಗ್ಗದ ಪೂರ ಪಾರೆರೆ ಕಲ್ಪೆರ ಬಲ್ಲಿ ಸರ್ತ ಪಾರ್ದ್ ಕಲ್ಪೋಡು ನಾಯರ್ ಮಾತ ಸರಿ ದೀವೋಡು ಅವ್ ಮಾತ ಪಂದ್ ಕೊರ್ಪೇರು. ಅಪ್ಪ ಏತ್ ಮೆಡ್ಲು ಮಲ್ತಾರ ಪೂರ ಗೊತ್ತುಂಡು ಏರಿಗೆ? ಆರು ಮಸ್ತ್ ಮೆಡ್ಲ್ ಮಲ್ದೇರು ಆರೊಂಜಿ ಇರ್ನೂದು ಇರ್ನು ಇರ್ನೂದು ಜಾಸ್ತಿ ಮೆಡ್ಲ್ ಮಲ್ದೇರು ಬೊಕ ಕಕ್ಕೆ ಬದವು ಪೆರುಂಗಾಲು ಮಾತ ಗಿಡ ದೇರ ಕಕ್ಕೆ ಬದವು ಪೆರುಂಗಾಲು ದುಂಬು ಬೊಕ ಅವು ದುಮ್ಮ ಬೊಮ್ಮರ ಬೆಟ್ಟು ಉಂಡತೆ ಬೊಮ್ಮರ ಬೆಟ್ಟು ಅವು ಮಾತ ಗಿಡ ದೇರು. ರಡ್ಡ್ ಜನ ಜವನೆರ್ ಎಲ್ಲೆಲ್ಲ ಜವನೆರ್ ಕಂಬಳ ಕೂಟಡ್ ಬಾರಿ ಒಂಜಿ ಉಮೇದಡ್ ಬರ್ಪಾರ್. ನಿಕ್ಲ ಅಲ್ಪ ಏರು ಬಾರ ಏರು ಪಾರೊಂದು ಬರ್ಪುನಗ ನಿಕ್ಲ ಸಾಲಿಪ್ನಗ ಆ ಎರುನ ಒಂಜಿ ಲೆಪ್ಪನ ಒಂಜಿ ಇಂದುಲ ಒಂಜಿ ವಿಡಿಯೋ ಅಂತ ವೈರಲ್ ಆದಿತ್ತುಂಡು. ನನ ದುಂಬಗ್ಲ ಕಂಬಳ ಕೂಟಡ್ ಒಂಜಿ ಓಟಗಾರರಾದ್ ಪಂಡ ಗಿಡಪನಕಲಾದ್ ಒಂಜಿ ಕಂಬಳ ಕೂಟಕ್ ಬರಡ್ ಬಂದು ನಿಕ್ಲ ಒಂಜಿ ಆಸೆಲ ಉಂಡು ಅವ್ಲ ಆಯ್ನತ್ ಬೇಕ ಆವಡ್ ಎಂಕ್ಲಡೆ ಪಾತೆರ್ರೆಗ್ ಮಸ್ತ್ thanks ಧನ್ಯವಾದ. Thank you. Thank you.